ಉಪ್ಪು ಪುಳಿ ಖಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಖಲಿಗೆ ಸ್ವಾಗತ. ಯಾನ ದಿತ್ತಿ ರಿತೇಶ್ ಶೆಟ್ಟಿ ನಿಖಲ್ನ ಎದುರು ಪಿರುಂಜಿ ರೆಸಿಪಿ ದೊಟ್ಟಿಗೆ ಏನಿ ಬೈದೆ ಅಂಚನೆ ಯಾನ ಇನಿ ಸಿಂಪಲ್ ಆದ ಕೋರಿ ಸುಕ್ಕ ಎಂಚ ಮನ್ಪುನೊಂದು ನಿಖಲ್ನೊಟ್ಟಿಗೆ ಶೇರ್ ಮನ್ಪರಲ್ಲ. ತುಳು ಜನಕಲು ಮೀನ್ ಮಾಸದ ಟಿಲ್ಡ್ ಏಪಲ ಎದುರು ಐಟ್ ಒಂಜಿ ಬಹಳ ಪ್ರಮುಖವಾದ ಟಿಲ್ ಪಂಡ ಕೋರಿದ ಸುಕ್ಕ. ಈ ಕೋರಿದ ಸುಕ್ಕನ ಸಾಂಪ್ರದಾಯಿಕವಾದ ಬಾರಿ ಎಡ್ಡೆಡ್ ಮನ್ಪುಲಿ ಆಂಡ ಸಾಂಪ್ರದಾಯಿಕ ರೀತಿಡ್ ಮನ್ಪರೆ ಪೋನಾಗ ಮಸ್ತ್ ಟೈಮ್ ಬೋಡು ದಾಯ್ ಪಂಡ ಸಾಮಾನ್ಲೇನ ಐಕ್ ಬುಡಿತನ ಸಾಮಾನ್ಲೇನ ಪೊತ್ತೋಡು ಆಯ್ ಬೊಕ್ಕ ಅವೆನ ಮುಂಚಂಜಲ್ ಕಡೆಯೋಡು ಪಿರ ಕೋರಿನ ಮುಂಚಂಜಲ್ಡ ಬೇಯ್ಪವಡು ಆಯ್ ಬೊಕ್ಕ ಪಿರೊಂಜಿ ಅರೆಗು ಕಡೆಯೋಡು ಅಂಚ ಮಸ್ತ್ ಸಮಯ ತಾಗೊಂಡು ಯಾನಿ ನಿಕ್ಲೆಗಿನಿ ಬಹಳ ಸರಳವಾಯಿನ ರೆಡಿಯಾದ ತಿಕ್ಕನ ಒಂಜಿ ಮಸಾಲದೊಟ್ಟಿಗೆ ಕೋರಿ ಸುಕ್ಕ ಎಂಚ ಮನ್ಪುನೊಂದು ಪಂಡ್ರಲ್ಲ. ಯಾನಿತ್ತೆ ನಾನಾ ಶಿಟ್ಟಿದಕಲ್ಲ ಕುಂದಾಪುರ ಚಿಕನ್ ಮಸಾಲ ಯೂಸ್ ಮಂತದ ಚಿಕನ್ ಸುಕ್ಕ ಮಂತರಲ್ಲ. ನಿಕುಲು ಮಾರ್ಕೆಟ್ಗೆ ತಿಕ್ಕುನ ಒವೇ ಚಿಕನ್ ಸುಕ್ಕ ಮಸಾಲ ಯೂಸ್ ಮಂತದ ನೇನು ಈಸಿ ಆದ ಮನ್ಪೊಲಿ. ಮಸ್ತ್ ಕಮ್ಮಿ ಟೈಮಡ್ ಬಹಳ ರುಚಿ ಆಯ್ನ ಚಿಕನ್ ಸುಕ್ಕ ನಿಕಲ್ ಎದುರು ರೆಡಿ ಆಗ್ತದೆ. ಸೊ ಅವಳ ಚಿಕನ್ ಸುಕ್ಕ ರೆಡಿ ಮನ್ಪಗತ್ತೆ. ಉಪ್ಪು ಪುಳಿ ಖಾರ ಮಾತ ಪಾರ್ದು ಕೊಡಕ್ಕೆನ ಮಂತ ನಮ್ಮ ಇನಿತ ಚಿಕನ್ ಸುಕ್ಕ ಎಂಚಾಪುಣ ತುಕ್ಕನ ಚಿಕನ್ ಸುಕ್ಕ ಅತನ ಕೋರಿ ಆಜಾದಿನ ಮನ್ಪೆರೆ ಬೋಡಾಯಿನ ಸಾಮಾನ್ಲೇನ ತುಕ್ಕ ನಮಕ್ ಒಂಜೇ 1/4 kg ದಾತ ಕೋರಿ ಬೋಡು ಯಾನ್ ಏನಿ ಮಂತ ದಿನ ಸುಕ್ಕ ಒಂಜೇ 1/4 kg ದಾತ ಕೋರಿದ. ಸೊ ಒಂಜೇ 1/4 kg ಕೋರಿ ಪೀಸ್ ಮಂತ ದಿನ ಪೆರೆದಿನ ತಾರಾಯಿ 3 ಕಪ್, ತುಪ್ಪ ಅರ್ಧ ಕಪ್, ಮೆಂತೆ 1 ಟೀ ಸ್ಪೂನ್, ಒಗ್ಗರಣೆ ಸೊಪ್ಪು ಒಂಚೂರು, ನೀರುಳ್ಳಿ ಮೂಜಿ, ಚಿಕನ್ ಸುಕ್ಕ ಮಸಾಲ ಪೌಡರ್ 3 ಟೇಬಲ್ ಸ್ಪೂನ್, ಜೀರ್ದರಿ 1 ಟೀ ಸ್ಪೂನ್, ಬೆಳ್ಳುಳ್ಳಿದ ಎಸಳು ಆಚಿ, ಮಂಜಲ್ದ ಪೊಡಿ 1 ಎಲ್ಯ ಸ್ಪೂನ್, ರುಚಿಗೆ ಬೋಡಾಯಿನಾತ್ ಉಪ್ಪು, ಆಯ್ಬಕ್ ಒಂಚೂರು ಕೊತ್ತಂಬರಿ ಸೊಪ್ಪು. ಈತ ಸಾಮಾನು ನಮಕ್ ಬೋಡು. ಸುರೂಟ್ ಕೋರಿನ ಎಡ್ಡೆಡ ಲೊಂಬುದು ಅದಾದ ತುಂಡು ಮಂತದಿ ಒಲ್ಲೆ ತಾರಾಯಿನ ಬೆರದ್ದಿ ಒಲ್ಲೆ ಯಾನು ಮುಲ್ಪ ಒಂಜಿ ಇಡೀ ತಾರಾಯಿದ ಒಂಜಿ ಗಡಿ ಫುಲ್ ಬೊಕ್ಕ ಪಿರೊಂಜಿ ಗಡಿತ ಅರ್ಧವಾಸಿ ದೆತೊಂದೆ ಪಂಡ ಅಪ್ರಾಕ್ಸಿಮೇಟ್ಲಿ ಒಂಜಿ 3 ಕಪ್ ಆಪನಾತ್ ತಾರಾಯಿನ ದೆತೊಂದೆ. ಮುಲ್ಪ ತೂಲಿ ಒಂಜಿ ಇಡೀ ತಾರಾಯ್ದ ಒಂಜಿ ಗಡಿ ಫುಲ್ ಬೊಕ್ಕೊಂಜಿ ಗಡಿತ ಅರ್ಧವಾಶಿ. ಮೂಜಿ ನೀರುಳ್ಳಿ ದೆತೊಂದೆ, ರಡ್ಡ್ ಮಲ್ಲ ನೀರುಳ್ಳಿ, ಒಂಜಿ ಎಲ್ಯ ನೀರುಳ್ಳಿ. ರಡ್ಡ್ ನೀರುಳ್ಳಿನ 3 ಬೇರೆ ದೆತೊನ್ವ, ಒಂಜಿ ನೀರುಳ್ಳಿ ಒಗ್ಗರಣೆಗೆ. ಒಂಜಿ ಎಲ್ಯ ನೀರುಳ್ಳಿನ ಈತ ಎಲ್ಲೆಲ್ಯ 3 ದಿವೊಲ್ನೆ ಒಗ್ಗರಣೆಗೆ ಬೊಕ್ಕ ಪಿರ ಒರಿದಿನ ರಡ್ಡ್ ಮಲ್ಲ ನೀರುಳ್ಳಿನ ಉದ್ದಗ ಇಂಚ 3 ದಿವೊಲ್ಲೆ ಬೇಯ್ನಾಗ ಒಟ್ಟಿಗೆ ಪಾಡ್ರೆ. ಮೆಂತೆ ಬೊಕ್ಕ ಏನ್ ಪಂಡ ಲೆಕ್ಕನೆ ಒಗ್ಗರಣೆ ಸೊಪ್ಪು. ಯಾನ ನಾನಾ ಶೆಟ್ಟಿ ಚಿಕನ್ ಮಸಾಲ ಪೌಡರ್ ಮುಲ್ಪ ಯೂಸ್ ಮಂತದ್ದೆ. ಯಾನಿಕ್ಲೆ ಎಕಲೆ ಪಣ್ಣ ಅಲ್ಲೆಕ್ಕ ಅವು ಚಿಕನ್ ಸುಕ್ಕ ಮಸಾಲ ಪೌಡರ್ಲ ಯೂಸ್ ಮಂತೋನಲ್ಲಿ. ಸೊ ಒಂಜಿ ಮಣ್ಣದ ಪಾತ್ರೆನ ದೆತೊಂದು ಐಕ್ ತುಪ್ಪ ಪಾಡೋಡು. ಮಣ್ಣದ ಪಾತ್ರೆಡ್ ಚಿಕನ್ ಸುಕ್ಕ ಮಂತಂಡ ಅವು ಒಂಜಿ ಎಡ್ಡೆ ಟೇಸ್ಟ್ ಕೊರ್ಪುಂಡು. ಐಕ್ ಯಾನ ಮಣ್ಣದ ಪಾತ್ರೆ ದೆತೊಂದೆ ಐಕ್ ತುಪ್ಪ ಪಾಡ್ಲೆ. ತುಪ್ಪ ಎಡ್ಡೆ ಕಾಯಿ ಬುಕ್ಕ ನಮ ಐಕ್ ಮೆಂತೆನ ಪಾಡ್ಗ. ಮೆಂತೆ ಒಂಚೂರು ಎಣ್ಣೆಡ್ ಫ್ರೈ ಆಯ್ಬುಕ್ಕ ಐಕ್ ಒಗ್ಗರಣೆ ಸೊಪ್ಪುಲ ಎಲ್ಯಗ್ 3 ದಿನ ನೀರುಳ್ಳಿಲ್ಲ ಸೇರ್ಸಾವಡು. ಸೊ ಒಗ್ಗರಣೆ ಸೊಪ್ಪು ಸುರುಟು ಪಾಡ್ನಾಗ ಜಾಗ್ರತೆ ಎಣ್ಣೆ ಒಂಚೂರು ರಟ್ಟುಂಡು ಅತ್ತಂಡ ಫಸ್ಟ್ ನೀರುಳ್ಳಿನ ಪಾಡ್ದು ಬುಕ್ಕ ಒಗ್ಗರಣೆ ಸೊಪ್ಪುಲ ಪಾಡೋಲಿ. ನೀರುಳ್ಳಿ ಒಗ್ಗರಣೆ ಸೊಪ್ಪು ಬುಕ್ಕ ಮೆಂತೆ ಎಡ್ಡೆ ತುಪ್ಪಡ್ ಫ್ರೈ ಆವಡ್. ನೀರುಳ್ಳಿ ಎಡ್ಡೆ ಕೆಂಪು ಕಲರ್ ಬತ್ತನೆಟ್ಟ ನೇನು ಶೋಪಡು ಫ್ರೈ ಮನ್ಪುಗ. ತುಲೆ ಮುಲ್ಪ ಎಡ್ಡೆ ಕೆಂಪು ಕಲರ್ ಬೈದಂಡ ನೀರುಳ್ಳಿ ಇದು ಎಡ್ಡೆ ಫ್ರೈ ಆಯಿ ಸಾತಿಗೆ
ನೆಕ್ ನಮ್ಮ ಕೋರಿಯನ್ ಸೇರ್ಸಾಗ ಸೊ ಲುಂಬು ದೀತಿನ ಲುಂಬುದು ಕಟ್ಟ ಮಂತದ ದೀತಿನ ಕೋರಿನ ಒಗ್ಗರಣೆಗೆ ಡೈರೆಕ್ಟ್ ಪಾಡೊಂದುಲ್ಲ ಮಸ್ತ್ ಎಲ್ಲೆಲ್ಲ ಪೀಸ್ ಮನ್ಪುಜಿ ಅದಾತ ಪೀಸ್ ಮನ್ಪಲೆ ಸುಕ್ಕಗ ಮಸ್ತ್ ಎಲ್ಲೆಲ್ಲ ಪೀಸ್ಲ ಎಡ್ಡಾಪುಜಿ ಸೊ ಕೋರಿನ ಒಂಜಿ ಅದಾತ ತೊಂಡಲಾದ ಮನ್ಪಲೆ ಸೊ ಕೋರಿನ ಪಾಡ್ದಾಯ್ ಬೊಕ್ಕ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ ನೆಕ್ ಇತ್ತೆ ಉದ್ದಗ 3 ದಿನ ನೀರುಳ್ಳಿನ ರೆಡ್ ಮಲ್ಲ ನೀರುಳ್ಳಿ ಪಂಡೆ ರೆಡ್ ಮಲ್ಲ ನೀರುಳ್ಳಿನ ಉದ್ದಕ 3 ದೀತ ಸೊ ಅವೆನ ಪಾಡ್ದು ಎಡ್ಡೆಡ್ ಮಿಕ್ಸ್ ಮನ್ಪಲಿ ನೀರುಳ್ಳಿ ಜಾಸ್ತಿ ಪಾಡಂಡ ಸುಕ್ಕ ಗೆಡ್ಡೆ ಹಾಪುಂಡು ನಮ್ಮ ಮುಲ್ಪ ಒವೆನ ಪುಳಿನ ಯೂಸ್ ಮನ್ಪುಜ ಸೊ ಬೋಡಿತ್ತಿ ನಕಲು ಟೊಮೆಟೊನ್ಲ ಕಟ್ ಮಂತದ ನೀರುಳ್ಳದೊಟ್ಟಿಗೆ ಪಾಡೊಲಿ ಸೊ ಬೇರೆ ದೀನಗನೆ ಟೊಮೆಟೊಲ ನೀರುಳ್ಳಿಲ ಒಟ್ಟಿಗೆ ಪಾಡೊಲಿ ಆಯ್ಬೊಕ್ಕ ನಿಕ್ಕ ಸುಕ್ಕ ಮಸಾಲ ಪೌಡರ್ 4 ಟೀ ಸ್ಪೂನು ಖಾರ ಬೋಡಿತ್ತನ ಜಾಸ್ತಿಲ ಪಾಡೊಲಿ ಯಾನ್ ಮುಲ್ಪ 4 ಟೇಬಲ್ ಸ್ಪೂನ್ ಟೇಬಲ್ ಸ್ಪೂನ್ ಸುಕ್ಕ ಮಸಾಲನ ಪಾಡ್ದೆ ಒಂದು ಶೋಕದ ಮಿಕ್ಸ್ ಮಂತದ ನೀರು ಪಾಡೊಚ್ಚಿ ಬೋಡಾಂಡ ಮಾತ್ರ ನೀರು ತೂದು ಪಾಡ್ನಾಂಡ್ ಒಂಚೂರು ಪೊಟ್ಟು ಕೋರಿ ಅಂಚನೆ ಬೇಯಿನಾಗ ನೀರು ಬಿಟ್ಕೊಂಡು ಸೊ ತೂದು ಬೋಡಾಂಡ ನೀರು ಪಾಡ್ನಾಂಡ್ ಸೊ ಆತ ಪೊರ್ತುಗು ಕೋರಿ ಬೇಯಿನೇಟ ನಮ್ಮ ಮುಲ್ಪ ತಾರಾಯಿನ ಒಂಚೂರು ಮಸಾಲ ಕಡೆಕ ಮಿಕ್ಸಿಗೆ ಒಂಜಿ ಚೂರು ಜೀರಿಗೆ ಬೊಕ್ಕ ಮಂಜಲ್ದ ಪೊಡಿ ಬೊಕ್ಕ ಬೆಳ್ಳುಳ್ಳಿ ಇಂದೇನು ಸೇರ್ಸಾದ ಸೊ ಆಜಿ ಎಸಳು ಬೆಳ್ಳುಳ್ಳಿ ದೆತ್ತೊಂದೆ ನೆತ್ತೊಟ್ಟಿಗೆ ಮಂಜಲ್ದ ಪೊಡಿಲ ಬೋಡು ಆ ಬೊಕ್ಕ ತಾರಾಯಿಡ್ ಪೆರೆದೀತಿನ ತಾರಾಯಿಡ್ ಅರ್ಧ ವಾಶಿ ತಾರಾಯಿನ ಯಾನ ಇತ್ತನಿಕ್ ಯೂಸ್ ಮನ್ಪೆ ఒక ಮಂಜಲ್ದ ಪೊಡಿ ಪಾಡ್ದು ನೀರು ಪಾಡಂದೆ ಅಂದೇನು ಕಡೆಯೋಡು ಮಸ್ತ್ ಫೈನ್ ಪೇಸ್ಟ್ ಮನ್ಪೋಚಿ ತರಿಯಾದ ಕಡೆಂಡ ಯಾವುಂಡು ಒಂಜಿ ರಡ್ಡ್ ಸುತ್ತ ತಿರ್ಗಾಂಡ ಯಾವು ನೀರು ಪಾಡೋಚಿ ಸೊ ಇಂಚ ಮಸಾಲ ಕಡೆಂಡ ಅಂಡ್ ಸೊ ಒಂದೇನು ಬೇಯೊಂದುಪ್ಪುನ ಕೋರಿಗೆ ಪಾಡೋಡು ಅಂಡ ದುಂಬು ಕೋರಿ ಬೇಯ್ತನ ಅಂತ ಓನ್ಲಿ ಒಂಜಿ 3/4 ವಾಶಿ ಬೇಯ್ಬೊಕ್ಕ ಈ ಮಸಾಲ ಪಾಡಂಡ ಯಾವು ಸೊ ಕೋರಿ ಬೇಯೊಂದುಪ್ಪುನಾಗ ನೆಕ್ ಒಂಚೂರು ಉಪ್ಪುಲ ಸೇರ್ಸಾಲೆ ಯಾನ ಕಲ್ಲುಪ್ಪು ಸೇರ್ಸಾವೆ ಪೊಡಿ ಉಪ್ಪು ಯೂಸ್ ಮನ್ಪುನಕಲು ಪೊಡಿ ಉಪ್ಪುಲ್ನ ಯೂಸ್ ಮನ್ಪುಲಿ ನೆಕ್ ಒಂಚೂರು ನೀರು ಬೋಡಿತ್ತಂಡು ಹಾಗೆ ನೀರು ಪಾಡೊಂದೆ ಮಣ್ಣದ ಪಾತ್ರೆಡ್ ಮನ್ಪುನಡ್ದವರ ಒಂಚೂರು ಮಿಕ್ಸ್ ಮಂತೊಂದು ತೂವೊಂದು ಉಪ್ಪುಡು ಇಜಿಂದ ಅಡಿ ಪತ್ತುಂಡು ಸೊ ಒಂಚೂರು ನೀರು ಪಾಡ್ದು ಇರೋರ ಮಿಕ್ಸ್ ಮಂತೊಂದುಲ್ಲೆ ತುಲೆ ಏತ್ ಶೋಕು ತೋಜು ನೆಕ್ ಉಪ್ಪು ಪಾಡೊಂದುಲ್ಲೆ ಅವೇ ಅನ್ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಸೊ ರುಚಿಗೆ ಬೂಡ ಏನಾತ ಕಲ್ಲುಪ್ಪು ಪಾಡೊಲ್ಲೆ ಅತ್ತನ ಪೊಡಿ ಉಪ್ಪುಲ್ಲ ಪಾಡೊರಲ್ಲಿ ಸೊ ಇತ್ತ ಕೋರಿ ಬೇಯ್ದಂಡ ನೆಕ್ ನಾನ ಕಡೆತಿನ ಮಸಾಲನ ಪಾಡೋನ್ಗ ಇದು ಅರ್ಧ ವಾಶಿ ತಾರಾಯಿ ಜೀರಿಗೆ ಬೆಳ್ಳುಳ್ಳಿ ಬೊಕ್ಕ ಮಂಜಲ್ದೊಟ್ಟಿಗೆ ಕಡೆತಿನ ದೇನ ನೆಕ್ ಸೇರ್ಸಾಗ ದೇನ ಸೇರ್ಸಾದ ಒಂಜಿ ಶೋಕದ ಮಿಕ್ಸ್ ಕೊರಿ ಬೊಕ್ಕ ಒರಿದಿನ ತಾರಾಯಿನ ಅಂಚನೆ ದಾಲ ಮಸಾಲ ಪಾಡಂದೆ ಪೆರೆದಿತ್ತಿನ ತಾರಾಯಿನ ಮೆತ್ತೊಡಿಗೆ ಸೇರ್ಸಾವಡು ಸುರು ಇಂದೇನೊಂಜಿ ಎಡ್ಡೆ ಮಿಕ್ಸ್ ಮಂತೊನ್ಗ ನೆಕ್ ಇತ್ತ ಒರಿದಿನ ತಾರಾಯಿನ ಅಂಚನೆ ಪಾಡೊಂದುಲ್ಲೆ ಇದು ಮಾತ ಪಾಡ್ದಾದ ಒಂಜಿ ಎಡ್ಡೆ ಮಿಕ್ಸ್ ಮಂತದ ನನದಾಲ ಸಾಮಾನ್ ಪಾಡ್ರೆ ಇಜ್ಜಿನಿಕ್ ಮಾತ ಎಡ್ಡೆ ಬೇಯ್ತಿ ಬೊಕ್ಕ ಕೋರಿ ಮಾತ ಎಡ್ಡೆ ಬೇಯ್ತಿ ಬೊಕ್ಕ ಉಪ್ಪು ರುಚಿ ತೂದು
ದೆನ್ ಬೇಯರದಿಲೆ ಸೊ ಎಡ್ಡೆ ಬೇಯ್ತಂಡೆತ್ತೆ ನೆಕ್ ಕೊತ್ತಂಬರಿ ಸೊಪ್ಪುನು ಒಂಚೂರು ಸೇರ್ಸಾವುಡು. ಕೊತ್ತಂಬರಿ ಸೊಪ್ಪು ಒಂಜಿ ಅಂದಾಜಿ ನಿಕ್ಲಿಗೆ ಏತ್ ಬೋಡು ಆತ ಪಾಡೋನಲ್ಲಿ ಒಂಚೂರು ಜಾಸ್ತಿ ಆನಲ ತೊಂದರೆ ಇಜ್ಜಿ ಎಡ್ಡೆ ರುಚಿ ಉಪ್ಪುಂಡು ಕೊತ್ತಂಬರಿ ಸೊಪ್ಪು ಪಾಡಂಡ. ಸೊ ಜಾಪ್ ನೇರ್ದು ಒಂಜಿ 2 ನಿಮಿಷ ದುಂಬು ಕೊತ್ತಂಬರಿ ಸೊಪ್ಪು ಪಾರ್ದು ಎಡ್ಡೆ ಮಿಕ್ಸ್ ಮನ್ಪ್ಲೆ. ಸೊ ಚಿಕನ್ ಸುಕ್ಕ ಎಂಚಾಂಡ್ ನಿಕುಲ್ಲ ಇನಿ ಇಲ್ಲಡ್ ಚಿಕನ್ ಸುಕ್ಕ ಮನ್ ಬರುತ್ತೆ ಬಾರಿ ಸರಳ ಆಯ್ನ ಬೇಗ ಮನ್ಪುನ ಅಟಿಲ್ ನಿಕ್ಲಿಗೆ ಅನ್ನು ಬಂದು ಕೊಡ್ತೆ. ನನ್ನ ಇಂಚಿಂದನೇ ಪಿರಾತ ಅಟಿಲ್ದೊಟ್ಟಿಗೆ ನಿಖಿಲ ಎದುರು ಯಾನು ಬರ್ತೆ ಐದು ದುಂಬು ನಿಖುಲ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪ್ಲಿ ನಿಖಿಲಿಗೆ ತೆರೆಯನ ಮಾತು ತುಳುವೆರೆಗೆ ಈ ಚಾನಲ್ದಲ್ಲಿ ಶೇರ್ ಮನ್ಪ್ಲಿ. ಸೊ ಪಿರೊಂಜಿ ಅಟಿಲ್ದೊಟ್ಟಿಗೆ ನಿಖಿಲ್ನ ಎದುರು ಯಾನು ದಿತ್ತಿರುತ್ತೆ ಶೆಟ್ಟಿ ತಿಕ್ಕುವೆ ಸೊಲ್ಮೆನು.